ಎಎಸ್ ಪ್ರೊಡಕ್ಷನ್ಸ್ ಲಾಂಛನಡು ಆಶಿಕಾ ಸುವರ್ಣರಿನ ನಿರ್ಮಾಣಡು ಪ್ರಧಾನ್ ಎಂಪಿ ನಿರ್ದೇಶನಡು ತಯಾರಾಯಿನ ವಿಐಪೀಸ್ ಲಾಸ್ಟ್ ಬೆಂಚ್ ತುಳು ಚಿತ್ರ ಕುಡ್ಲ ಉಡುಪಿ ಸೇರಿನಂಚ ಬೇತೆ ಬೇತೆ ಪ್ರದೇಶಲೆಡು ಶುಕ್ರವಾರ ಕಾಂಡೆ ಬಿಡುಗಡೆಯಾಂಡು ಕುಡ್ಲ ಭಾರತ್ ಮಾಲ್ಡು ಶುಕ್ರವಾರ ಕಾಂಡೆ ಅಟನೆ ಮಲ್ದಿನ ಉದೀಪನ ರೇಸ್ಟ್ ಪಾಲ್ಪಡೆಯಿನ ಶಾಸಕಿಯರು ವೇದವ್ಯಾಸ್ ಕಾಮತ್ ತುಡರ್ ಬೆಳಗಾದ ಚಾಲನೆ ಕೊರ್ದು ಚಲನಚಿತ್ರ ಯಶಸ್ವಿ ಆವಡ್ ಪಣದು ಹಾರೈಸಿರು. ಐಟ್ಲ ವಿಐಪೀಸ್ ಲಾಸ್ಟ್ ಬೆಂಚ್ ಅಂದು ಆ ಪುದರ್ ಬಾರಿ ವಿಶೇಷವಾದ ಇತ್ತೆ ತುಳುನಾಡು ಕೊಡುಗೆ ಕೊಡ್ರೆ ಬರೋಂದುಂಡು ಒಂದೇನು ಬಾರಿ ಯಶಸ್ಸು ಪ್ರೊಡ್ಯೂಸರ್ ಆದ ಆಶಿಕಾ ಸುವರ್ಣ ಕೋ ಪ್ರೊಡ್ಯೂಸರ್ ಆದ ಕಿರಣ್ ಶೆಟ್ಟಿ ಡೈರೆಕ್ಟರ್ ಪ್ರಧಾನ್ ಎಂಪಿ ಡಿಸ್ಟ್ರಿಬ್ಯೂಟರ್ ಸಚಿನ್ ಅಂಚನೆ ಈ ಒಂಜಿ ಸಿನಿಮಾಡೆ ಆ್ಯಕ್ಟಿಂಗ್ ಮಲ್ತಿನಂಚಿನ ಆತ್ಮೀಯ ಮಿತ್ರನಂಚಿನ ರೂಪೇಶ್ ಶೆಟ್ಟಿ ಉಪ್ಪು ಶಶಿ ಅಂಬಡುಪ್ಪು ಅದೇ ರೀತಿಯ ವಿನೀತ್ ಉಪ್ಪು ಮುಖನ ವಿಶೇಷವೆನಂಚಿನ ನಟನೆ ಐತೊಟ್ಟಿಗೆ ಅನುಭವ ಇತ್ತಿನಂಚಿನ ಅರವಿಂದ್ ಬೋಳಾರುಪ್ಪು ಭೋಜರಾಜ್ ವಾಮಂಜುರುಪ್ಪು ವಿಸ್ಮಯ ವಿನಾಯಕ್ ಉಪ್ಪು ಮುಖನ ಪೂರ ವಿಶೇಷವೆನಂಚಿನ ಸಹಕಾರಡು ಈ ಸಿನಿಮಾ ಇನಿ ಕೊಡುಗೆ ಆದ ಜನಗಳಿಗೆ ಒಂಜಿ ಅವಕಾಶ ತೂರ ಅವಕಾಶ ಮಲ್ತುಕೊಡೊಂದುಲ್ಲೆರ್ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ನಕಲ್ನ ಭಾರಿ ಕಠಿಣ ಪರಿಶ್ರಮಡು ಈ ಸಿನಿಮಾ ಯಶಸ್ಸಾವಡು ಇಡೀ ಜಿಲ್ಲೆಡು ಇಡೀ ಕರಾವಳಿದ ತುಳುನಾಡು ಅವತ್ತಂದೆ ಇಡೀ ರಾಜ್ಯಡು ನಕ್ಕೆ ಭಾರಿ ಒಂಜಿ ಎಡ್ಡ ರೀತಿಯ ಮೆಚ್ಚುಗೆ ಬರ್ತದೆ ಐಕ್ ನಮ್ಮ ಪೂರ ಪ್ರೋತ್ಸಾಹ ಕೊರ್ಕ ಸಹಕಾರ ಕೊರ್ಕ ಐತ ಮುಖಾಂತರ ಈ ರೀತಿಯ ಸಿನಿಮಾ ನಿರಂತರವಾದ ಬರಡು ಮಸ್ತ್ ಯುವಕ ಯುವತಿಯರಿಗೆ ಮಸ್ತ್ ಪುಟಾಣಿ ಪ್ರತಿಭೆಗಳ ಈ ಒಂದು ಸಿನಿಮಾದ ಮುಖಾಂತರ ಅವಕಾಶ ನನಾತ್ ಒದಗಾದ ಬರಡು ಅಂದು ಪನ್ಪನಂಚಿನ ವಿಶೇಷವಾದ ಪ್ರಾರ್ಥನೆ ಮಲ್ತೊಂದು ವಿಧಾನ ಪರಿಷತ್ ಸದಸ್ಯರು ಮಂಜುನಾಥ್ ಭಂಡಾರಿ ಚಿತ್ರದ ಬಗೆಟ್ ಮೆಚ್ಚುಗೆ ಸೂಚಿಸಾದ ಚಿತ್ರ ಎಡ್ಡೆ ಪ್ರದರ್ಶನ ಆವಡ್ ಪಣದ ಹಾರೈಸಿರು. ಈ ಎಂಟೈರ್ ಸಿನಿಮಾ ಆತಿನ ಎಂಕಲ್ನ ಕಾಲೇಜ್ ಇಡ್ಗೆ ಅಂಚಾದ್ಮೇಲೆ ಬತ್ ಪನೊಂದುಲ್ಲೇರು ಹೀರೋ ಸರ್ ಈ ಎರಡು ಪಾತೆರೋಡೆ ಪಂಡಿದೆ ಲಾಸ್ಟ್ ವಿಐಪಿ ಲಾಸ್ಟ್ ಬೆಂಚ್ ಒಂಜಿ ಪುದರಾತೆ ಟೈಟಲ್ ಅಂಡ ಈ ಸಿನಿಮಾ ಎಡ್ಡೆ ಅವಾರ್ಡ್ ನೆಟ್ಟು ನಟನೆ ಮಲ್ತಿನಂಚಿನ ನಟರೆಗ್ಲ ಬೊಕ್ಕ ನೆಕ್ಕು ಸಹಕಾರ ಮಲ್ತಿನಂಚಿನ ಪೂರ ಸಹ ಕಲಾವಿದರೆಗ್ಲ ಬೊಕ್ಕ ಪ್ರೋತ್ಸಾಹ ಮಲ್ತಿನಕ್ಲೆಗ್ಲ ಐಡ್ಲ ಮುಚ್ಚಾದ ಒಂಜಿ ಸಿನಿಮಾ ಮಲ್ಪೆರೆ ದುಂಬು ಬತ್ತಿನಂಚಿನ ಪ್ರೊಡ್ಯೂಸರ್ ನಕ್ಲೆಗ್ ನಿರ್ಮಾಪಕಗಳಿಗೆ ಎಡ್ಡೆ ಅವಾರ್ಡ್ ಎಡ್ಡೆ ನಡಪಡು 100 ದಿನ ನಡಪಡು ಪಂಡದ ಆಶೆ ಮಲ್ತಂದು ಈ ಅವಕಾಶ ಒಂದು ಅನ್ನೋದು ಪಾತ್ರ ಮುಗಿತಂದು. ತುಳು ಸಿನಿಮಾ ರಂಗದ ಪುಗರ್ತದ ಕಲಾವಿದರು ಪೃಥ್ವಿ ಅಂಬಾರ್ ರೂಪೇಶ್ ಶೆಟ್ಟಿ ವಿನೀತ್ ಕುಮಾರ್ ಮೂಜಿ ಜನಲ ಈ ಚಿತ್ರಡುಲ್ಲೇರು. It's a great thing, you know. एग्जाम द पेपर तूती क्या मारे एग्जाम ला क्वेश्चन पेपर ला एग्जाम बंद जी बोकड़े ना तारे तुझे बोले बकड़े SUNNI सन्यात SUNNY सन्या नी कोंजी भयंकर अर्बता कॉलेज बन्ना पार्क बत्तिलक कೈ ಬಿಜಾವಂದು ಬರೋಂದುಲ್ಲಾರತ ನಿಗಲ ಬುಕ್ಸ್ ಓನಿಯಾ ಹಲೋ ಒಂಜಿ ಸರ್ ಬತ್ತು ಕುಲ್ಲುದೇರೆ ಒಂಜಿ ಲಕ್ಕದೂತು ನಮಸ್ಕಾರ ಬರೋಂದು ಗೊತ್ತಿಗೆ ನಮಸ್ಕಾರ ಎನ್ನ ಪಿಚ್ಚಿಡ ಬುಕ್ಕೋರಿ ಬ್ಯಾಟಿಂಗ್ ಮಲ್ಪರೆ ಬತ್ತೆಡಾ ಐ ತೂತಲ ಯಾನ್ ಮನಿ ಪಂದೆ ಕುಲ್ಲೋಡ ಸುಂದರಿ ಮೇಡಮ್ ಈ ರಂಗೇತ್ ಪೊರ್ಲಿ ಇಲ್ಲ ಅಂಜ ಎರಡು ಜನಕ್ಕೆ ಪಾತ್ರ ಇತ್ತಂಡ ತಣ್ಣೀರು ಬಾಯಿ ಬೀಚಿ ಹೋಗಿ ಕುತ್ತಕೊಂಡು ಒಂದು ಕಡೆ ಎಲ್ಲ ಪಾತಿರ್ಲಿ ಉದ್ಯಮಿ ಸುರೇಶ್ ಶೆಟ್ಟಿ ಗುರ್ಮೆ ಚಲನಚಿತ್ರ ನಿರ್ಮಾಪಕರು ಪ್ರಕಾಶ್ ಪಾಂಡೇಶ್ವರ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತೆಯರ ಸಂಘದ ಮಾಜಿ ಅಧ್ಯಕ್ಷರು ಬಾಳ ಜಗನ್ನಾಥ್ ಶೆಟ್ಟಿ ನಿರ್ಮಾಪಕಿ ಆಶಿಕಾ ಸುವರ್ಣ ಸಹ ನಿರ್ಮಾಪಕರು ಕಿರಣ್ ಶೆಟ್ಟಿ ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ವಿಐಪೀಸ್ ಲಾಸ್ಟ್ ಬೆಂಚ್ ಪಂಪಿನ ಒಂಜಿ ಕರ್ದಾನ ಕುಂಪು ಇನಿ ಪೊರ್ಲು ಗಂಟೆಡು ಆಯ್ತ ಉದಿಪನ ಒಂದೊಂದು ಈ ಸಂದರ್ಭದಲ್ಲಿ ನಾನು ಆಶಿಕಾ ಸುವರ್ಣ ಅಂಚನೆ ಕಿರಣ್ ಎನ್ನ ಬಾವೆ ಬೊಕ್ಕ ಮಾತ ಕಲಾವಿದರು ಅಂಚನೆ ಪ್ರೊಡ್ಯೂಸರ್ ಮಗಲೇ ಮಾತಾ ದೇವರ ಡೇ ಮಲ್ಪಡು ದೇಪನ್ನಾಗ ತುಳುನಾಡು ಕೊಂಚ ವಿಶಿಷ್ಟವಾದ ಒಂದು ಸಂಸ್ಕೃತಿ ಉಂಟು. ಜಾತಿ ಸೇರಿದಾಗ ಜಾತ್ರೆ ಪಂಪರು ತುಳುನಾಡದ ಬಂಗಾರದ ಬಟ್ಟಲು ಪಾಲು ಪಡೆತಿನ ಬೇತೆ ಬೇತೆ ಜಾತಿ ಒಂಜಪ್ಪೆ ಜೋಕ ಲೆಕ್ಕ ನಮ್ಮ ಉಪ್ಪುನಂಚಿನ ರೀತಿ ನೆಕ್ಕು ನಮ್ಮ ಕಲೆ ಪೂರಕ ಅವರಿಗೆ ಕಲೆ ಬಂದಾಗ ಪಂಪೆರು ಎಲ್ಲಿಂದ ಬಂದಿರೆಂದು ಕೇಳಬಹುದು ನೀವು, ಜನರ ನಡುವೆ ಎಂದು ಹೇಳುತ್ತೇವೆ ನಾವು, ಮತ್ತೆ ಎಲ್ಲಿಗೆಂದು ಕೇಳಬಹುದು ನೀವು, ಜನರ ನಡುವೆ ಎಂದು ಹೇಳುತ್ತೇವೆ ನಾವು ಪಂಡದ್ದು ನಂದ ಒಂದು ಶೂನ್ಯ ಸೃಷ್ಟಿ ಆಗ್ತು ಜನಕ್ಕೆ ನರಡು ಉಪ್ಪುನ ಚಿತ್ನ ವಿಚಾರಂಗೆ ತಂದು ಅವು ನಾಟಕ ಅವಾರ್ಡ್ ಅಥವಾ ಸಿನಿಮಾ ಮಾಡಿನ ಚಿತ್ರ ಒಂದು ವಿಚಾರ ಇನಿ ವಿಶೇಷವಾದ ತುಳು ರಂಗಭೂಮಿ ನಮ್ಮ ಮುಲ್ಪ ಹಿರಿಯರು ಉಳ್ಳೇರು ಪುರ ತುಳು ರಂಗಭೂಮಿಡು
ಒಂಜಿ ಲಾಭ ಮನ ತುಳು ಭಾಷೆಗೆ ಅಂಚನೇನಿ ಸಿನಿಮಾಡ್ಲ ಆ ತುಳು ಭಾಷೆ ಉಚ್ಚಾರಿಸಿ ಬರಡು ನಿಗಲೇ ಮಾತಾಡ ದೇವರ ಡೇ ಮಾಡ್ಕೊಂಡು ಪಾತ್ರ ಉಂಡು ಈ ಅವಕಾಶಗಳು ವಂದನೆ ಮಾಡ್ತಾರೆ ನಮಸ್ಕಾರ. ನಟೆ ಭೋಜರಾಜ್ ವಾಮಂಜೂರು, ಪೃಥ್ವಿ ಅಂಬಾರ್, ವಿನೀತ್ ಚಿತ್ರದ ಯಶಸ್ಸಿಗೆ ಮಾತಿನೆಲ್ಲ ಸಹಕಾರಕ್ಕೆ ನೋಡೇರು. ನಮ್ಮ ಸೌಂಡ್ ಬಾರಿ ಜೋರುಡೆ ಆ ಬಿಸಿಲು ದಾಟಿ ಚೆಂಡ ಶಬ್ದ ಮಾತ ಮೂಲಡೆ ಏಪಾ ನಿಕುಲಿ ಅಡ್ಡ ಹುಡಿಚೋಕುಲೆ ನಿಕುಲಿ ಏಪಗಲ ಹಾಳಾಯಿರಬಲ್ಲಿ ಇಜ್ಜು ನಿಶ ನಿಕ್ ನಲ್ಲ ನಿನ್ನ ಮಿಸ್ಟೇಕ್ ಅರ್ಥ ಆಗ್ತದೆ. ಈ ಪನಿ ಮೂಲ್ತುಲ ಲವ್ ಮನ್ಪನ ಆನನ ಮಿತ್ತು ನಂಬಿಕೆ ದಿಲೆ ಜೀವನ ಮಾಯೆಯ ಜೀವನ ಮಾಯೆಯ ನಾನು ಅಂದು ಮಾತ ನಂಗೆ ಪೊಸತ್ತ Papa! Get this fellow! Sit down!